ನಮಸ್ತೆ ಗೈಸ್, ಸುಡಲ್ ದಿಂಜಿನ ಸೊಲ್ಮೆಲು ಮಾತಿರೇಕ್ಲ. ಅಪ್ಪು ಕಿಚನ್ ವ್ಲಾಗ್ಸ್ ನಿಕ್ಲೆ welcome ಅಂತಂದು. ಇನ್ನത്തെ ವಿಡಿಯೋ ದಾದಂತು ಗೈಸ್, ವಿಡಿಯೋ ಮಲ್ಪುಗಂದ್ ಬತ್ತನೆ ನಮ್ಮ ಮಗ ನಂಜಿ ಉಪದ್ರಡು. ವಿಡಿಯೋ ಅನ್ ಬರ್ಲ ಬಡೊಂದು ಇಜ್ಜೆ ಅಂಚ ಪಿದೆ ಬತ್ತಿ ವಿಡಿಯೋ ಮಲ್ಪುಗಂದು ಸ್ವಲ್ಪ ಕೊಟ್ಟಿದಡೆ ಬತ್ತ. ಇನಿದ ದಾದ ವಿಡಿಯೋ ಪಂಡ, ಕುಜಲ್ಡಿತ್ತೆ ತುಗಾಲ್, ತುಗಾಲ್ ಪನ್ಪೆರ್ ತುಳುಟು. ಅಂಚ ತುಳುಟು ವಿಡಿಯೋ ಅನ್ಪುನ ತುಳುಟೆ ಪನ್ನಪ್ಪ, ನಮ್ಮ ಇಂಗ್ಲೀಷ್ ದಾಯ ಸೇರ್ಪವನು ಗೈಸತಿ. ಅಂಚ ತುಗಾಲ್ ಪನ್ಪೆರ್. ತುಗಾಲ್ ಬೊಕ್ಕ ಇತ್ತೆ ಮಸ್ತ್ ದೊಂಬು. ಕಾಂಡೆ ಸ್ಟಾರ್ಟ್ ಆಯಿನ ದೊಂಬು ಬಯ್ಯಡ್ 5 ಗಂಟೆ ಮುಟ್ಟಲ್ಲ ದೊಂಬೆ ಇಪ್ಪುಂಡು. ಐಕ್ ನೆತ್ತಿ ಸೂ ಬರ್ಪುನಿ ಒಂಜಿ ಮನೆ ಮದ್ದು ಅಂಚನೆ ಟಿಪ್ಸ್ ಅಂದೆ ಪನೊಲಿ. ದಾಯೆ ಪಂಡ ಇತ್ತೆ ದುಂಬುದ ಕಾಲದ ಮರ್ದು ನಿತಿ ಏರ್ಲ ಮಲ್ಪುಜೆರ್. ಐನ್ ಪೂರ ಗುರುತಿಸವನಲ ಇಜ್ಜಿ, ಐನ್ ಪೂರ ಮರೆಪೆರೆ ಬಲ್ಲಿ. ದುಂಬು ನಮನ ಅಜ್ಜಿ ಅಜ್ಜೆರ್ ಅಂಚನೆ ಇತ್ತೆ ಅಪ್ಪ ಅಮ್ಮನಕ್ಲ ಮಲ್ತೊಂದು ಇಪ್ಪೆರ್. ದುಂಬುದ ಕಾಲಡ್ ಓಲು ಆಸ್ಪತ್ರೆ ಪೋವೊಂದಿತ್ತೆರ್? ಇಲ್ಲಡೆ ಮರ್ದು ಮಲ್ತೊಂದಿತ್ತೆರ್. ಇತ್ತೆ ಹುಷಾರಿಜ್ಜಿ ಬೆಟ್ಟಗ್ ತಕ್ಷಣ ನಮ್ಮ ಆಸ್ಪತ್ರೆ ಪೋಪ. ಅಂಚದ ಬೊಕ ಕೆಲವು ಜನ ಎನ್ನಡ ಕೇನೊಂದಿತ್ತೆರ್, ಇತ್ತೆ ದಾನೆ ಮನೆ ಮದ್ದು ವಿಡಿಯೋ ಪಾಡುಜಾರ್ ಕೇನೊಂದಿತ್ತೆರ್. ಅಂಚ ಇನ್ನೊಂಜಿ ಮನೆ ಮದ್ದು ಪನ್ಕಂದ್ ಐದಕ್ಕೆ ಇನಿ ಕೋಡೆ ಕೋಡೆದ ವಿಡಿಯೋಡು ಯಾನ್ ಕುಜಲ್ ಮಸ್ತ್ ಉದುರ್ನೈಕ್ಲಂಜಿ ಎಣ್ಣೆ ಬೆಚ್ಚ ಮಲ್ಪುನ ಬಂದ್ ಕೊರ್ತೆ. ಐನ್ ಪೋದುಲ ತೂಲೆ ಗೈಸ್, ನಿಕ್ಲೆಗ್ ಟ್ರೈ ಮಲ್ಪಲೆ. ಬೊಕ್ಕ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ. ಸಪೋರ್ಟ್ ಬೋಡು, ದಾಯೆ ಪಂಡ ದುಂಬುದ ಕಾಲದ ಮರ್ದ್ ನಮ್ಮ ನೆನಪು ಮಲ್ಪುಗ. ಅಂಚನೆ ಆಪುಂಡು, ಆಪುಂಡು ಎನ್ನಿದ್ ಮಲ್ತಂಡ ಖಂಡಿತ ಆಪುಂಡು. ಆಪುಜಿ ಎನ್ನಿದ್ ಮಲ್ತಂಡ ಓಲ ಆಪುಜಿ ನಮಕ್. ಅಂಚದ್ ಮಸ್ತ್ ಈಸಿ ಉಂಡು, ದಲ ಬಂಗ ಇಜ್ಜಿ. ಬೊಕ್ಕ ನಮನ ಇಲ್ಲ ಸುತ್ತನೆ ಒಂಜಿ ಮರ್ದದ ಗಿಡಕ್ಲಿಪ್ಪ, ಅವು ನಮಕ್ ಗೊತ್ತಿಪ್ಪುಜಿ. ಯಾನ್ಲ ಅಂಚನೆ ಬೇತೆ ಕೋಡಿ ಕೊಲ್ಲ ಪೋಯೆಂಡ ಕೇನುವೆ ಯಾನ್, ಮರ್ದ್ ಪೂರ ಗಿಡ ಇತ್ತ್ಂಡ ಅವು ದೈತಕ್ ಪ್ರಯೋಜನ ಆಪುಂಡು, ದಾದ ಎಂಕ್ಲೆ ಉಪಯೋಗ ಆಪುಂಡ ಅಂದ್ ಪೂರ ಕೇನುದಿಪ್ಪೆ. ಉಪಯೋಗ ಆಪುಂಡು ಪಂಡ್ರೆ ಅಲ್ತ ಒಂಜಿ ಗಿಡ ಕೇಂದ್ ಕೊನತ್ತುದು ಇಲ್ಲ ನಡ್ದಿಪ್ಪೆ ಯಾನ್. ಯಾನ್ ಒಂಜಿ ನಿಕುಲು ತೂದಿಪ್ಪರ್, ಕತ್ತಿ ಕೊಯ್ತುನೈತಲ ಅಂಚನೆ ಒಂಜಿ ವಿಡಿಯೋ ಮಲ್ತ್ ಪಾಡ್ದಿತ್ತೆ. ಅವು ಏತ್ ಜನ ತೂತರ್ ಇಜ್ಜಂದ್ ಗೊತ್ತುಜ್ಜಿ. ಐತಲ ವಿಡಿಯೋ ತೂಜೆರ್ ಪೋದು ತೂವೊಂದುಲ್ಲೆ. ಮಸ್ತ್ ಸಮಯಡ್ ಅವು ವಿಡಿಯೋ ಪಾಡ್ದು. ಒಂಜಿ ಗಿಡ ಮೂಲಿಗೆ ಮರ್ದ್ ಕೆಲದಕ್ಲು ಇಲ್ಲಡ್ ಗೊತ್ತಿಪ್ಪುಂಡು, ಕೊನತ್ ಪೂರ ನಡ್ದಿಪ್ಪೆರ್. ಅವು ಕತ್ತಿ ಕೊಯ್ಯಿನೈಕ್ ಪೂರ ಬಾರಿ ಬೆಸ್ಟ್ ಆಪುಂಡು ಮರ್ದ್. ಅಂಚದ್ ಬಲ್ಲೆ ಒವು ಗಿಡ ಅಂದ್ ತೂಕ, ದಾದ ಗಿಡ ಎಂಚಿನ ಮಾತ ಬೋಡು ಅಂದ್. ಇಷ್ಟ ಆಂಡ ಲೈಕ್ ಮಲ್ಪೆ ವಿಡಿಯೋ, ಬೊಕ್ಕರೆಗ್ಲ ಶೇರ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿ ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಪೋಯ್ ಬಲಿ. ದಾದ ಮನ್ಪುನ ಮಗ? ಮಣ್ಣಡು ಗೊಬ್ಬುನ? ಮಣ್ಣಡು ಗೊಬ್ಬರ ಬಲ್ಲೆತ ಕಜ್ಜಿ ಬೂರ್ನು ಕೈಟ್ ಕೈಟ್. ಮಣ್ಣಡು ಗೊಬ್ಬರ ಬಲ್ಲೆ, ಕಜ್ಜಿ ಬೂರ್ನು ಕೈಟ್. ಮಣ್ಣಡು ಗೊಬ್ಬರ ಪೊಯ್. ಎಂಕ್ಲು ಎಲ್ಲಿಪ್ಪುನ ಗೊಬ್ಬಂದಿತ್ತ ಅಮ್ಮನಗ್ಲು ನೆರೈತದೆ. ಎಂಕ್ಲನ ಜೋಕ್ಲು ಎಂಕ್ಲು ನೆರಪ. ಅಂಚ ಆತೇ ಕೈಸ್ ನಮ್ಮನ ಲೈಫ್ ಪಂಡ. ದಾತ ಪೂರ ದೆತೊಂದು ತೂಕ ಗೈಸ್. ಮೆತ್ತೆ ಒಂಜಿ ಚಮಚ ಮೆತ್ತೆ ತೊಂದೆ, ಒಂತೆ ನೀರುಳ್ಳಿ, ಒಂದು ಸೀತಾಫಲದ ಇರೆ. ಪ್ರತಿಯೊರಿನ ಇಲ್ಲಡ್ಲಿ ಇಪ್ಪುಂಡು ಸೀತಾಫಲ. ಐತೆ ಇರೆ ಲಾಯ್ಕ್ ದೆಕ್ಕ್ದು ಕ್ಲೀನ್ ಮಲ್ತ್ ದೀತೆ. ಉಂದೆನ್ ಇತ್ತೆ ಲಾಯ್ಕ್ ಮಲ್ತ್ ಪೇಸ್ಟ್ ಮಲ್ಪೊಡು. ಕಲ್ಲ್ ಗುದ್ದುದು ಶೋಕು ಪೇಸ್ಟ್ ಮಲ್ತ್‌ದ್ ತರೆಕ್ ಅಪ್ಲೈ ಮಲ್ಪೊಡು. ಅಪ್ಲೈ ಮಲ್ತ್‌ದ್ ಒಂಜಿ ಗಂಟೆ ಬುಡಿ ಬೊಕ್ಕ ತರೆಕ್ ಮೀಯೊಡು. ಇಂಚನೆ ಕಂಟಿನ್ಯೂ ಆದ್ ಒಂಜಿ ಏಳೆಣ್ಮ ದಿನ ಮಲ್ತರ್ನ ನಿಕ್ಲ್ನ ತುಗಲ್ ತರೆತ ಕಡಿಮೆ ಆಪುಂಡು ಗೈಸ್. ಬೊಕ್ಕ ನೆತ್ತಿ ಸೂ ಬರ್ಪುನೆಗ್ಲ ಅಂಚನೆ ಮೆತ್ತೆಲ ದಾಸವಾಳ ಸೊಪ್ಪು, ಬೊಲ್ದು ದಾಸವಾಳ ತಿಕ್ಕುಂಡ ಮಸ್ತ್ ಎಡ್ಡೆ. ಬೊಲ್ದು ದಾಸವಾಳ ಪೇಸ್ಟ್ ಮಲ್ತ್‌ದ್ ನಮಕ್ ತರೆಕ್ ಅಪ್ಲೈ ಮಲ್ಪೊಡು. ಅಪ್ಲೈ ಮಲ್ತಿ ಬೊಕ್ಕ ಒಂಜಿ ಗಂಟೆ 2 ಗಂಟೆ ಬುಡ್ದು ಬೊಕ್ಕ ತರೆಕ್ ಪೂರ ಲಾಯ್ಕ್ ವಾಶ್ ಮಲ್ತ ಬತ್ತುಂಡಾಂಡ್. ದಾಲ ಪೇಟೆ ಪೋದು ನಮ್ಮ ಮರ್ದ್ ಪತ ಬರೊಡು ಇಜ್ಜಿ ನೆತ್ತಿ ಸೂ ಬರ್ಪುನೆಕ್. ಇಲ್ಲಡೆ ಒಂಜಿ ನಮನ ಪ್ರತಿಯೊರಿನ ಇಲ್ಲಡ್ಲ ದೇವೆರೆ ದೀವರಂದ್ ದಾಸವಾಳದ ಗಿಡ ನಡ್ದಿಪ್ಪತ್ತ ಗೈಸ್. ಐತೆ ಒಂಜಿ ಮನೆ ಮದ್ದು. ತುಲಿ ಉಂದೆಂತೆ ಪೇಸ್ಟ್ ಮಲ್ತೊಂದು ಬರ್ಕ ಗೈಸ್. ತುಲಿ ಮೆತ್ತೆ ಪ್ರತಿಯೊರಿನ ಇಲ್ಲಡ್ಲೆ ಇಪ್ಪುಂಡು, ನೀರುಳ್ಳಿ ಪ್ರತಿಯೊರಿನ ಇಲ್ಲಡ್ಲೆ ಇಪ್ಪುಂಡು. ಸೀತಾಫಲದ ಇತ್ತಂಡ ಸೀತಾಫಲ ಸೊಪ್ಪೆ ಆವೊಡು, ಬೇತೆ ದಾಸವಾಳ ಸೊಪ್ಪು ಆಪುಜಿ ತುಗಲ್ ಗೈಕ್. ತುಗಲ್ ಅಂಚನೆ ಕುಜಲ್ ಇತ್ತಂಡ ಮಸ್ತ್ ಕಿರ್ಂಬಿ ಲೆಕ್ಕ ಪೂರ ಆಪುಂಡು. ಎಣ್ಣೆ ಪಾಡ್ನಲ ಕೆಲದಕ್ಲೆ ಕಡಿಮೆ ಆಪುಜಿ ತುಗಲ್ ಅಲ್ಲ. ಇಂಚ ಮಲ್ತ್‌ದ್ ಒಂಜಿ ಎಡ್ಮ ದಿನ ಮಲ್ಪುಲೆ, ನಿಕ್ಲ್ನ ತುಗಲ್ ತರೆಟ್ ಕಡಿಮೆ ಆಪುಂಡು. ಪೇಸ್ಟ್ ಮಲ್ತ್ ಅಪ್ಲೈ ಮಲ್ತ್ಂಡ ಆಂಡ್, ದಾಲ ಬಂಗ ಇಜ್ಜಿ. ಪೇಸ್ಟ್ ಮಲ್ತೊಂದು ಬತ್ತೆ ಗೈಸ್. ನಿಕ್ಲೆ ತೆಲು ಬೋಡುಂಡ ತೆಲು ಪೇಸ್ಟ್ ಮಲ್ಪೊಡು. ಮೆತ್ತೆ ನೀರು ಪಂಡ ಲಾಯ್ಕ್ ಪೇಸ್ಟ್ ಮಲ್ಪರೆ ಆಪುಂಡು. ಯಾನ್ ಕಲ್ಲುಡು ಉಂದು ತರೆತೊಂದು ಬತ್ತೀನಿ ಗೈಸ್. ಅಂಚದ್ ಕಲ್ಲುಡು ಪೇಸ್ಟ್ ಮಲ್ತಿನತೆ ಅಂಚದ ಇಂಚ ತೋಜುಂಡು ನಿಕ್ಲೆಗ್ ಡೌಟ್ ಇಪ್ಪು ಎಂಚ ದಾನೆ ಅಂಚ ತೋಜುಂಡು ಪಂಡ ಐಕ್ ಒಂಜಿ ಪನ್ನಿ ಗೈಸ್. ಕಲ್ಲುಡು ಅಂಡ ಒಂತೆ ಮಿಕ್ಸ್ ಗ್ರೈಂಡ್ ಮಲ್ತಿನ ಲಾಯ್ಕ್ ಪಂಡ ಕರೆಂಟ್ ಪೋದಿತ್ತುಂಡು. ಅಂಚದ ಯಾನ್ ಕಲ್ಲುಡೆ ಪೇಸ್ಟ್ ಮಲ್ಪೊಡಾಂಡ್. ಅಂಚದ ತರೆಟ್ ಇತ್ತೆ ತುಗಲ್ ಲಕ್ಕಿ, ತುಗಲ್ ಲಕ್ಕಿನೆತ್, ಸಾರಿ, ತುಗಲ್ ಬರ್ಪಿನ ಒಂಜಿ ಒಂಜಿ ಬಾರಿ best the tips ಉಂದೆ ಪನೊಲಿ. ನಿಕ್ಲೆ ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತ್ ಬೊಕ ಎಂಕ್ ಎಂಚ ಬತ್ತುಂದು ತೆರಿಪಲೆ ಗೈಸ್. ನಿಕ್ಲೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಇಂಚನೆ ಎಡ್ಡೆ ವಿಡಿಯೋ ಪಡ್ರೆ ಐನಾತ್ ಟ್ರೈ ಮಲ್ತುಂದುಲ್ಲೆ. ಅಂಚದು ಎಲ್ಲೆ ತೂಕ ಗೈಸ್, ಓಡೆ ಮತ್ತೆ ಪಾರ ಆಪುಂಡು ದಾದ ಪೂರ ವಿಡಿಯೋ ಮಲ್ಪರೆ ತೂಕ. ಎಂಚಿನ ದೊಂಬು ಗೈಸ್! ಮಂಡೆ ಪುಡೌಂಡು ತೋಜುಂಡು, ಆತು ದೊಂಬುಂಡು. ತುಲಿ ಪಿದೈ ಪೋಪಿಲಕ ನಿಜ್ಜು, ಆತು ದೊಂಬುಂಡು. ದೊಂಬಾ ಪೂಜಾ? ಯಾನ್ ಪಿದೆ ಬತ್ತು ಕುಲ್ಲುಂಡ ನೆನ್ನ ಮಗ ಕೊಂಚ ಬಾರಿ ಖುಷಿ ಆಪುಂಡು. ಪಿದೆ ಬತ್ತದು ಗಾಡಿಡ್ ಗೊಬ್ಬರ ದೊಂಬೊಂದು ಪಿದೆ ಪೋರ್ಚು ಬಂಡಲ ಕೇನುಜಿ. ಎನ್ನ ವಿಡಿಯೋ ಅಪ್ಲೋಡ್ ಆತೋಜಿಂದ ಬತ್ತು ಪಿದೆ ಬತ್ತು ಕುಲೊಂದೆ. ಅಂಚ ಆಗ ಖುಷಿ ಆತ್ ಮುಲ್ಲು ಜಾಲ್ಡ್ ಗೊಬ್ಬರ ಇಜ್ಜಿ ನಾನು ಬಾಕಿಲ್ ದೆಪ್ಪುಜಿ. ಗಾಡಿ ಗೊಬ್ಬರ ಇಜ್ಜಿ ದೇಬಂಡೆ ಯಾನ್ ಮೊಬೈಲ್ ಡೌನ್ಲೋಡ್ ಆತುಜಿ ಪಂಡು ಪಿದೆ ಬತ್ತು ಕುಲೊಂದೆ. ಅಂಚ ಆಗ ಬಾರಿ ಖುಷಿ ಆತುಂಡು ದೊಂಬುಡು ಗೊಬ್ಬರ. ಜಿನ ದೊಂಬುಡು ಪಾರ ಪೂರ ಬುಡ್ಪುಜಿ ಯಾನ್ ಬಾಕಿಲ್ ಪಾಡೊಂದಿಪ್ಪುನು. ಬಯ್ಯಡ್ ಮಾತ್ರ 4 ಗಂಟೆದ ಓಪನ್. ನೀ ಅಪ್ಲೋಡ್ ಆತುಜಿ ಪಂಡು ಪಿದೆ ಬತ್ತು ಕುಲೊಂದೆ. ಅಂಚ ಲಾಯ್ಕಿಡಿತೆ ದೊಂಬುಡು ಗೊಬ್ಬೊಂದುಲ್ಲೆ. ಈ ಬಲ ದೊಂಬ ಪೂಜಾ ಬಾಬಾ, ದೊಂಬ ಪೂಜಾ ಆಪುಂಡಾ? ಬಕೇರಿ ನನ್ನ ಬಿದೆ ಬರವಂತೀನಿ. ಯಾನ್ ಬಿದೆ ಬರವಂಡೆನಾ? ಏ, ಸುಳ್ಳು ಬಿಡ್ರ, ಅಲ್ಲಿ ಬಿದೆ ಬರವಂತೆ ವಂಡೆದು.